ಹಾಯ್ ಮಾತೆರೆಗಳ ನಮಸ್ಕಾರ. ಜೋಡಿ ಪಕ್ಕಿಲ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗಳ ಸ್ವಾಗತ. ಇನಿ ಹೊನ್ನಾವರ ಬೊಕ್ಕ ಭಟ್ಕಳ ಕೈತಲ್ ರಡ್ಡ್ ಪ್ರೋಗ್ರಾಮ್ ಇನ್ನೊಂದು ಬೈದು ಬಂಡ ಈ ತಿಂಗಳದ ರಡ್ಡನೇ ಪ್ರೋಗ್ರಾಮ್ ಒಂದು ಅದೇ ಬಂಡವೇ ನಾನ್ ಸೀಸನ್ ಅದು ಪ್ರೋಗ್ರಾಮ್ ಕಮ್ಮಿಂದ ಬಂದಿದ್ದೆ ಅಂಚದು ಈ ತಿಂಗಳದೊಂದು ರಡ್ಡನೇ ಪ್ರೋಗ್ರಾಮು ಹೊನ್ನಾವರಡ್ ಕಾಂಡ ಇದ್ದೆ ಒಂಜಿ 10 ಗಂಟೆ ರೀಚ್ ಬಂತೀರ ಅಂಚದು 6 ಗಂಟೆಗೆ ಪಿದಾಡ್ದೆ ಮತ್ತೊಂಜಿ 3 ಗಂಟೆ ಸಾದಿ ಉಂಡು. ರೂಟ್ ಒಂಜೇ ರೂಟ್ ಏನು ಹಿಡ್ದಾರ ಅದು ತೊಂದರೆ ಹೈವೇನೆ ಅಂಚಾದ ಹೋಲಿ ಆರಾಮಾಡು ಅದಕ್ಕೋಸ್ಕರ ಬೇಗ ಬಿದ್ದಡ್ನಿ. ಇದು ಬೈಯಗೆ ಅಲ್ಪ 10 ಗಂಟೆಗೆ ಅವ್ರ ರಾತ್ರಿ ಕಾಣೆ 10 ಗಂಟೆಗೆ ಅವ್ರ ರಾತ್ರಿ 10 ಗಂಟೆಗೆ ಅಂಚಾದ ಅಲ್ಪನೆ ಕೈತಲ್ ಇತ್ತಿನ ಹಿಡ್ದಾರ ಮಸ್ತ್ ಒಂಚೂರು ಎಡ್ಡ್ಯಾನ್ ಹೊನ್ನಾವರ ಭಟ್ಕಳ ಒಂಜಿ 39 ಕಿಲೋಮೀಟರ್ ದನ ವ್ಯತ್ಯಾಸ ಬರ್ಬೋದು ಅಂಚಾದ ಹೋಂದುಲ್ಲೆದ್ದೆ ಹೋಯ್ ನನ್ನ ಒಂಜಿ ಚಾಪರೋಡು ಗೋಲಾಂಡ್ಲ ಎಡ್ಡೆ ಹೋಟೆಲ್ ಇತ್ತು ತೂತು ಅದೇ ಬಣ್ಣ ನಾನು ಬೇಗ ತಿನ್ನಲ ಕೂಡ ಬೊಕ್ಕ ಬಡಾಪು ಅದಕ್ಕೋಸ್ಕರ ಒಂಚೂರು ಕೊಡ್ತಾಳು ಬೊಕ್ಕ ಒಂಚೂರು ಚಾ ಬರ್ದಟ್ಟು ಹೋಯ್ ಮುಲ್ಕಿ ಕ್ರಾಸ್ ಬಪ್ಪನಾಡು ಕ್ಷೇತ್ರ ಬರ್ತದೆ ಸ್ವಾಮಿ ಅಪ್ಪ ರಕ್ಷಣ ಅದು ಬರ್ಸ ಶುರುವಾಂಡು ಮುಲ್ಪ ಚೂರು ಕಮ್ಮಿ ಉಂಡು ನೆಟ್ಟು ಚೂರು ಪಿರಾವ್ ಜೋರು ಬರ್ಸ ಇರ್ತದೆ ಮುಲ್ಕಿ ಬೇಟದಲ್ಪ ಅಂಚಾದ ಫುಲ್ ರೋಡ್ ಅಲ್ಪ ಫುಲ್ ನೀರು ಇರ್ತದೆ ಫುಲ್ ನೆಟ್ಲ ಫುಲ್ ನೀರು ನಿಲ್ಕೆ ಅದು ಜಾಸ್ತಿ ಅದು ಅಂಚಾದಿತ್ತೆ ಜಾಸ್ತಿ ಬೇಗ ಫಾಸ್ಟ್ ಹೋಗಲ್ಲ ಕಲಿಂಚ್ ಐನಾತ ದೋಟು ಬೋಡಪ್ಪು ದಯಪಣ ಬರ್ಸಕ್ಕೆ ಕೆಲವು ಓಲ್ ಗುಂಡಿ ಪೂನ್ ಮಂಡ್ರೆ ಬಿಚ್ಚಿ ನೀರು ಜಾಸ್ತಿ ತಿನ್ನಲ್ ಪೂಲಾಡು ಹುಡುಕಂದು ಒಳನೆ ದಡಲ್ಲ ಪೂರ್ಣ ಅದಕ್ಕೋಸ್ಕರ ಮೇಲಾನಿ ಬೈ ಸ್ವಲ್ಪ ಕೋಟದಲ್ಲಿ ಪೊಂಜಿ ಹೋಟೆಲ್ ಉಂಡು ಬಾರ್ಲಾಯ್ಕದ ಹೋಟೆಲ್ ಮುಲ್ಪ ಹೆಚ್ಚಾದ ಮಸ್ತ್ ಜನ ಇಡೆಗೆ ಬರ್ಪುನು ಅನಸಗ್ ಪೂರ ಹೋಟೆಲ್ ಲತಾ ಬಂಡದು ಬಾರ್ಲಾಯ್ಕದ ಫುಡ್ಡು ಮುಲ್ಪ ಆಲ್ಮೋಸ್ಟ್ ಮಾತ ಫಿಲ್ಮ್ ಆ್ಯಕ್ಟರ್ಸ್ ನಕಲ್ ಬೈದಿರು ಸಾಧಾರಣ ಎಡೆಡ್ಡೆ ಫುಡ್ ಸಿಕ್ಕೊಂಡು ಮುಲ್ಪದ ಟೇಸ್ಟ್ ಬಾರಿ ಲೈಕ್ ಹಾಕೊಂಡು ಅಂಚಾದ ಮುಲ್ಪ ಮೈನ್ ರೋಡ್ ಹಿಡ್ದು ಉಲಾಯಿ ಕಟ್ಟಾಕಳು ಹೆಚ್ಚಿನಕಲ್ ಬತ್ತುಪ್ಪೇರು ಜನ ನಕಲು ವರ ಮುಲ್ಪ ಅದು ಒಂಜಿ ಟೇಸ್ಟ್ ಮನ್ಪ್ಲೆ ಹೋಟೆಲ್ ಲತಾ ಮೆತ್ತೆ ದೋಸೆ ಬರ್ಲಾಕ ಸ್ವಲ್ಪ ಬೈಯದ ಹೊರತು ಪೂರಿ ಚೆನ್ನ ಅಂತ ಇಕ್ಕೊಂಡು ಬಾರಿ ಮಲ್ಲ ಪೂರಿ ಅವಿತ್ತು ಹೆಜ್ಜಿಗೆ ಕೇಂಡನೆ ಮಿಸ್ ಆಡ ಇದನ್ನು ತೂಪ ಅದನ್ನು ಬಾರ್ಲಾಯ್ಕ ಹಾಕೋದು ಮೆತ್ತೆ ದೋಸೆ ಬರ್ತದೆ ಟ್ರೈ ಮಾಡ್ತಾರೆ ಮರವಂತೆ ಬೀಚ್ ಬರ್ತದೆ ಬಾರ್ಲಾಯ್ಕದ ವ್ಯೂ ಆಂಡ ಬಾರಿ ಡೇಂಜರ್ಲ ಸ್ವಲ್ಪ ಹೆಚ್ಚಿನ ಟ್ಯೂರಿಸ್ಟ್ನ ಕುಲ್ ಬರ್ಬೇರು ಸ್ವಲ್ಪ ಸೇಫ್ಟಿಗೆ ಒಂದು ಕಲ್ಲೆಲ್ಲ ಕಟ್ಟದಿದ್ದೇರು ಆಂಡ ಮೈನ್ ವಿಷಯದಾದ ಬಣ್ಣದ ಈ ಬೀಚ್ ಇದೇ ಬಣ್ಣ ಕುಡ್ಲಾಡ ಮಸ್ತ್ ಬೀಚ್ ಉಂಡು ಆಂಡ ಈ ಬೀಚ್ ಒಂಚೂರು ಡೀಪ್ ಜಾಸ್ತಿ ಒಂಚೂರು ಎದುರು ಬೋನಾಗನೆ ಮಸ್ತ್ ಡೀಪ್ ಅಂಚಾದ ಭಾರಿ ಜಾಗ್ರತೆ ಆಡ್ದೆ ಹೇಮಂತದ ಏರ್ಲ ಜಪ್ಪೊಚ್ಚಿ ಈ ಜೀಪ್ ಈ ಬೀಚಿಗೆ ಮುಲ್ಪ ತುಲೆ ಮುಲ್ಪ ಇಂಚ ಕಲ್ಲು ಕಟ್ಟಿದ್ದೀರಿ ನೆಟ್ ದೂರಡೆ ಒಂದು ತುಯರೆ ಪೊರ್ಲು ದೇಬಣ್ಣ ಕೆಲವು ಟೂರಿಸ್ಟ್ ನಕಲು ಪೂರ ಮಸ್ತ್ ಬೇತೆ ಪ್ಲೇಸ್ ಇರ್ದು ಬರ್ಪೇರಿ ಬೀಚಿದ ಪೊರ್ಲನ್ನು ತೂಡೊಂದು ಆಂಡ ಕೆಲವರು ಸೀದಾ ನೀರಿಗೆ ಜಪ್ಪೆಲ್ಲ ಹೋಗ್ತಾರೆ ಆಂಡ ಒಂಚೂರು ಜಾಗ್ರತೆ ಮಾತಲ್ಲ ಅವಳ ಇತ್ತ ಮರಿಯಲ್ಲಂತೂ ಅಣ್ಣ ಬೀಚ್ ತೀರ ಮಾತ್ರ ಆಯ್ತು ಒಂಜಿ ಪೊರ್ಲೇ ಬೇತ ಮಕ್ಕಳ ಬೈಯದ ಹೊರತು ಬರೋಡು ಹೊನ್ನಾವರ ರೀಚ್ ಆಯಾನೆ ಆಲ್ಮೋಸ್ಟ್ 3 ಗಂಟೆ In 300 meters, turn right onto National Highway 69. Yes, reach on but location agla. ಹೊನ್ನಾವರ ಅಡತೆ ಒಂಚೂರು ಎದುರು ಆತೆ ನಾನೊಂದು 1 ಕಿಲೋಮೀಟರ್ ಉಂಡು ಅಂಚಾದ ಸ್ವಲ್ಪ ಕರೆಕ್ಟ್ ಓಲ್ಪ ಅಂದ್ ಗೊತ್ತಿಜ್ಜಿ ಮ್ಯಾಪ್ ತುಯ್ಜಿ ನಾನು ಕಷ್ಟಪಡ್ತಿಲ್ಲ ಮ್ಯಾಪ್ ತಗೊಂಡು ಸಾಗರ ಜೋಗ್ ಜಲಪಾತ ಶಿವಮೊಗ್ಗ ಪೋಪನಂಚಿ ಮುಲ್ಪ ಇಂಚಿ ರೂಟ್ ತೋಚ್ಪಾಂಡು ಕಾಲೇಜ್ ಪ್ರೋಗ್ರಾಮ್ ಅಂಚಾದ ಇನಿ ಆಡಿಯನ್ಸ್ನ ರೆಸ್ಪಾನ್ಸ್ಗೆಲ್ಲ ತೊಂದರೆ ಇದೇ ಪಂಡ ಸ್ಟೂಡೆಂಟ್ಸ್ ಪಂಡಿ ಕೂಡಲೇ ಒಂಜಿ ರೆಸ್ಪಾನ್ಸ್ ಬೇತೆ ಪುಂಡು ಕಾಲೇಜ್ ಪ್ರೋಗ್ರಾಮ್ ಪೂರ ಆಲ್ಮೋಸ್ಟ್ ಎಡ್ಡೆ ರೀತಿ ಹಿಟ್ ಆಪುಂಡು ಎರ್ದ ಎಟ್ಟೊಂಜಿ ಇಂಥ ಕಾರ್ಯಕ್ರಮ ಪುರ್ಲಾವಡು ತುಕ ನಿಕ್ಲ ಮಾತೇನಲ್ಲ ಆಶೀರ್ವಾದ ಪಡಿ ಪೋಯ್ ಸಿಟಿ ರೀಚ್ ಆಯಾನೆ SDM ಕಾಲೇಜ್ ಹೊನ್ನಾವರ ಸಿಟಿ ರೀಚ್ ಆಯ ಮತ್ತು ಸ್ಟೂಡೆಂಟ್ಸ್ ಮತ್ತು ಪೋಂದಿಲ್ಲಿರಿ ಇನಿ ಪಂಡಕ್ಲ ಟ್ರೆಡಿಷ್ನಲ್ ಡೇ ಅಂಚ ಐತ ಕಾರ್ಯಕ್ರಮ ಅಂಚ ಐಕೆ ನಾನು ಇನ್ವೈಟ್ ಮಂದಿರಿ ಇನಿ ಮುಲ್ಪ ಯಾನು ಒರಿಯ ಸಿಂಗರ್ ಇಂಚ ಸೆಲೆಬ್ರಿಟಿ ಸಿಂಗರ್ ಅವರಿಗೆ ಬೊಕ್ಕ ಮುಲ್ಪ ಕಾಲೇಜ್ದ ಸಿಂಗರ್ಸ್ ಉಳ್ಳೇರಿಗೆ ತುಕ ಎಲ್ಲ ಇಂಚ ಫಸ್ಟ್ ಟೈಮ್ ಪಂಡ ಈ ಕಾಲೇಜಿಗೆ ಫಸ್ಟ್ ಟೈಮ್ ಇಂಚ ಮಾತಾಪುನು
ಸೆದುಕೊಂಡ್ರೆ ಮಾತ್ರ ಜವನೇರು ಬರ್ತೀರಿ ಇಂಕ್ ಉಲೈ ಪೊಗ್ಗಿ ಗುಡ್ಲೆ ಮಸ್ತ್ ಖುಷಿಯಿಂದ ಬಂಡ ಒಂಜಿ ಕಾಲೇಜ್ದ ವಾತಾವರಣನೇ ಬಾರಿ ಲಾಯ್ಕೊಂಡು ಎದುರುಡು ಸರಸ್ವತಿದೇನ ಒಂಜಿ ಪ್ರತಿಮೆ ಅಂಚನೆ ಒಂದು ಉಲಾಯಿಡೆ ಹಾಕ್ಲ ಗ್ರೌಂಡು ಇಲ್ಲ ಫುಲ್ ಆಮೆಟಿಮೆಟ್ ಕಾಲೇಜ್ ಬಿಲ್ಡಿಂಗ್ ಎದುರುಡು ಒಂಜಿ ಇಲ್ಲೇ ಗ್ರೌಂಡ್ ಮಂದೇರು ಅಂಚದು ಮುಲ್ಪನೆ ಕಾರ್ಯಕ್ರಮ ನಮ್ಮ ಪ್ರೋಗ್ರಾಮ್ ಇತ್ತೆ ಸ್ಟಾರ್ಟ್ ಆಪುಂಡು ಪ್ರೋಗ್ರಾಮ್ಗೆ ನಾನು ರೆಡಿ ಆಡಿಯನ್ಸ್ಲ ಪೂರ ರೆಡಿ ಇಲ್ಲ ಸ್ಟೂಡೆಂಟ್ ಅಪ್ಪ ಮಾತ ಜಿಗ್ ಮನ್ಪುಗ ಪೈ ಸ್ಟೂಡೆಂಟ್ಸ್ ಆಲ್ರೆಡಿ ಟ್ರೆಡಿಷ್ನಲ್ ಅದು ರೆಡಿ ಆದ ಬೈದೇರು ಮಾತೆಲ್ಲ ಪೊಂಜಿ ಹೋಗ್ಲು ಮುಲ್ಪ ಚೂರು ಜಾಸ್ತಿ ಮಾತು ರೆಡಿ ಆದ ಕುಲ್ದೇರು ನನ್ನ ತೂಪಿಂದಾದ ಶುರು ನಮ್ಮ ಪರ್ಫಾರ್ಮೆನ್ಸ್ ಸ್ಟೂಡೆಂಟ್ಸ್ ಅಂತೂ ಭಯಂಕರ ಎಂಜಾಯ್ ಮಾಡ್ತಂದಿತ್ತೇರಿ ನಾನು ಆಲ್ರೆಡಿ ಬಂದಿದ್ದೆ ಸ್ಟೂಡೆಂಟ್ಸ್ ಕ್ರೌಡ್ ಇತ್ತು ನಂಡ ಮಂಡೆ ಹೆಚ್ಚಿನ ಬಚ್ಚಿದ್ಕೊಂಡು ಕಂಟಿನ್ಯೂ ಒಂಜಿ 15 ಸಾಂಗ್ ಕಂಟಿನ್ಯೂ ಪಂಡ್ರೆತ್ತನೆ ಪ್ರೋಗ್ರಾಮ್ ಒಂಜಿ ಸಕ್ಸಸ್ಫುಲಿ ಕಂಪ್ಲೀಟ್ ಆಂಡ್ ಆಗ್ಲೇ ಮಾತಾಡಲ್ಲ ಖುಷಿ ಆಂಡ್ ಮಾತಾಡೆ ನಲ್ತೇರಿ ಏನು ವೀಡಿಯೋಸ್ ತುಯ್ಯಾರ ತನಿಗಳು ಅಂಚಾದ ಇತ್ತೆ ಅಲ್ಪ ಒನಸಿಜ್ಜಾನ್ ಬಂಡ ಆಗ್ಲಿಗೆ ಮಧ್ಯಾಹ್ನ ಮಟ್ಟ ಮಾತ್ರ ಅಂಚ ಮಾತ್ರ ಜೋಕ್ಲಿ ಬುಡಿಯರು ಅಂಚ ಅಲ್ತಿರ್ದು ಮುಲ್ಪ ಹೊನ್ನಾವರಡೆ ಒನಸಿಗೆ ಬರ್ತೆ ಮೂಲೊಂಜಿ ಹೋಟೆಲ್ ನ್ಯೂ ಸುಮುಖ ಬಂದಂಜಿ ಉಂಡು ಬಾಳೆ ಎಲೆ ಊಟ ಅಂಚಾದ ಪೊಯ್ ಒನಸ್ ಬಂತ ಬರ್ಕ ಸ್ವಲ್ಪ ಹೋಟೆಲ್ದಾರ್ಲ ನಮ್ಮ ಪರಿಚಯ ಬತ್ತೀರಿ ಅಂಚನೆ ಒನಸ್ಲ ಬಾರ್ಲ ಹಾಕಿತ್ತೇನೆ ಮೀನ್ದ ಒನಸು ಬಾರಿ ಖುಷಿ ಅಣ್ಣ ಬಂಜಿ ತೃಪ್ತಿ ಅಣ್ಣ ಮಧ್ಯಾಹ್ನ ಒಂದು ಮುಲ್ಪೊಂಚೂರು ದಮ್ಮುಂಡು ಎಕ್ಕಡೆ ಬಂಡ ಕಾಂಡ ಪೋನಾಗ ಬರ್ಸಿತ್ತು ಮತ್ತು ಬಯ್ಯ ಪೀರ ಪೋನಾಗ ದಮ್ಮುಂಡು ಬಯ್ಯ ಬಟ್ಕಾಳಡ್ ಕಾರ್ಯಕ್ರಮ ಅಂಚಾದ ಹಿಡ್ದು ಒಂಚೂರು ಇತ್ತ ಫ್ರೆಶ್ ಅಪ್ ಆದ ಒಂಚೂರು ರೆಸ್ಟ್ ಮಾಡ್ಕೊಡು ಆಮೇಲೆ ಬಟ್ಕಾಳಡ್ ಹಿಡ್ದು ಪಕ್ಕ ಪ್ರೋಗ್ರಾಮ್ಗೆ ರೆಡಿ ಆಪ ಮುಲ್ಪ ಫುಲ್ ಡ್ಯಾನ್ಸಿಂಗ್ ನಂಬರ್ ಸಾಂಗ್ಸ್ ಎತ್ತೀನಿ ಇವಾಗ ಕಂಟಿನ್ಯೂ ಒರೇ ಸಿಂಗರ್ ಏನು ಹಿಡ್ದಾರ ಮಸ್ತ್ ಬಚ್ಚಿದ್ದೀನಿ ಹೋದು ರೆಸ್ಟ್ ಮಾಡ್ಬೋದು ಒಂಜಿ ರೂಮ್ ಅಂತೀನಿ ರೆಸ್ಟ್ ಮಾಡ್ಬೇರೆ ಬಯ್ಯ ಮುಟ್ಟ ಒಂಚೂರು ರೆಸ್ಟ್ ಮಂತದು ಫ್ರೆಶ್ ಅಪ್ ಪೂರ ಅದು ದೇವಣ್ಣ ಬಯ್ಯ ಭಕ್ತಿ ಗೀತೆ ಭಕ್ತಿ ರಸ ಮಂಜರಿ ಅಂಚ ಅದು ಕಾಸ್ಟ್ಯೂಮ್ ಪೂರ ಚೇಂಜ್ ಮಕ್ಕ ಎನ್ಮಾಂಟೆ ಬರ್ಪೇರಕಲ್ಲ ಎನ್ಮಾಂಟೆ ಮುಲ್ತು ಪಿಕ್ ಮಾಡ್ಬೇರು ಬೊಕ್ಕ ಶಿರಾಲಿಗೆ ಹೋದು ಅಲ್ಪ ಕಾರ್ಯಕ್ರಮ ಮುಗಿಸದು ರಿಟರ್ನ್ ಡೇ ಬರ್ತದೆ ರೆಸ್ಟ್ ಮಂತು ಬೊಕ್ಕ ಕುಡ್ಲಾಗ ರೆಡಿ ಆದಾಂಡೆ ಬೈಯದ ಪ್ರೋಗ್ರಾಮ್ಗೆ ಲೇಟ್ ಆಂಡ್ ಪಂಡ ಹಾಕ್ಲಿತ್ತು ಪಿಕ್ ಮಾಡ್ಬೇರು ಬರ್ಪೇರು ಅಕ್ಕಳು ಎನ್ಮಾಂಟೆದು ಬಂದಿತ್ತೇರು ಅಂಡ ಚೂರು ಬೇಗ ಬಂಡೇರು 7 ಇರುವಾಗ ರೆಡಿ ಯಾರ ರೆಡಿ ಆದಾಂಡೆ ಪೋದು ಬರ್ಕ ಏನಿತ್ತಿನ ಲೊಕೇಶನ್ಗೆ ಅಕ್ಕಲು ಗಾಡಿ ಕಡಬಿಡಿ ಅಂಚ ಗಾಡ್ ಇತ್ತೆ ಪೋನ್ಲ ಪ್ರೋಗ್ರಾಮ್ ದಡೆ ಮಾತ ಒಟ್ಟಿಗಿಲ್ಲ ಕುಡೊಂಜಿ ಗಾಡಿ ಪಿರೋಡ್ ಬರೋದುಂಡು ಮ್ಯೂಸಿಷಿಯನ್ಸ್ ಪೂರ ಅಕ್ಕಲು ಪಿರೋಡ್ ಬರೋದಿಲ್ಲ ಒಂದು ಬಾರಿ ಪೊರ್ಲುಡು ಪಂಡ ಎಂಕುಲು ಎಂದಿತ್ತ ಬರ್ಸ ಜೋರಿ ತಿನ್ನಡ್ದ ಚೂರು ಕಷ್ಟ ಅವು ನಾಂಡ ಅಪ್ಪಗೆ ಬರ್ಸ ಬತ್ತಿಜ್ಜಾಡು ಬಾರಿ ಪೊರ್ಲುಡು ವ್ಯವಸ್ಥೆ ಪುರ ಮಂದಿ ಫಸ್ಟ್ ರನ್ನರ್ಸ್ ಅಪ್ ಆಗಿ ಈ ಕಾರ್ಯಕ್ರಮದ ಮೂಲಕ ಎಲ್ಲರಿಗೂ ಚಿರಪರಿಚಿತರಾಗಿ ದೇಶ ವಿದೇಶಕ್ಕೆ ಹೋಗಿ ವಿದೇಶದಲ್ಲಿ ತಮ್ಮ ಪ್ರತಿಭೆಯ ಅನಾವರಣವನ್ನು ಮಾಡಿ ಅನುಬಂಧ ಅವಾರ್ಡ್ ಅನ್ನ ಗೆದ್ದು ಎಲ್ಲರ ಮನಸ್ಸನ್ನ ಗೆದ್ದಂತಹ ಗಾಯಕ ಇವತ್ತು ನಮ್ಮ ಜೊತೆ ಇದ್ದಾರೆ. ಅವರಿಗೆ ನಿಮ್ಮೆಲ್ಲರ ವಿಶೇಷವಾದ ಗಟ್ಟಿ ಕೈ ಚಪ್ಪಾಳೆಯೊಂದಿಗೆ ವೇದಿಕೆಯಲ್ಲಿ ಸ್ವಾಗತಿಸಿಕೊಳ್ತಾ ಇದ್ದೇನೆ. ನಿಮ್ಮೆಲ್ಲರ ಅಭಿಲಾಷೆಯ ಗಾಯಕ ನಿಮ್ಮ ಗಟ್ಟಿ ಚಪ್ಪಾಳೆಯೊಂದಿಗೆ ಸಂದೇಶ್ ನೀರುಮಾರ್ಗ ತಮ್ಮ ಮುಂದೆ. ಜೂನಿಯರ್ ಅಂಬರೀಷ್ಲ ಬತ್ತಿತ್ತೇರು ಮೇರೆ ಚೂರು ಅರೆಡ್ದು ಚೂರು ಸಪುರ ಒಲ್ಲೇರು ಅಂಡ ಸೇಮ್ ಅಂಚಿನ ತೋಜುವೆರು ನೀರು ಮೇಕಪ್ ಮನ್ಮೇರು ತುಂಬು ನಿಕ್ಲೆ ಗೊತ್ತಾಪುಂಡು ಪಂಡ ನಾರ್ಮಲ್ ಚೂರು ಅಂತ చెప్పారు ಅಂಡ ಮೇಕಪ್ ಆಯ್ಬಕ್ಕ ಸೇಮ್ ಅಂಬರೀಷೆ ಅರ್ನಲ್ಲಿ ಪುನಃ ಸ್ಟೆಪ್ ಆವಾಡು ಪಾತೆರ್ನ ರೀತಿ ಬೇತೆ ಬೇತೆ ರೀತಿ ಅರ್ನ ಎಂಟ್ರಿ ಇತ್ತರು ಮೇರೆ ಹಿಂಗೆ ಮಸ್ಸಲ ತೆಗೆದೇರು ಬೇತೆ ಬೇತೆ ಕಡೆ ಶೋಸುಡು ಅಂಚಿ ನಾರ್ತ್ ಸೈಡ್ ಪೂರ
ಅಂಚದು ಬಾರಿ ಖುಷಿ ಆಗುಂಟು ತೀಯರೆ. ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ನಾನು ಕೊಡೆ ನೈಟ್ ಮೂಲೆ ಸ್ಟೇ ಆದಿತ್ತು ಕೊಡೆ ಲೇಟ್ ಆದಿತ್ತು ಮಸ್ತ್ ಅಂಚಾದ ಈತ ಪಿದಾಡ್ನಿ ಕುಡ್ಲಾಗ ನಾನು ಇತ್ತ ರಪ್ಪ ಪೋಡಿ ನಾನು 6 ಗಂಟೆಗೆ ಪಿದಾಡ್ಗ ಅಂದಿದ್ದೀನಿ 6 ಗಂಟೆಗೆ ಪಿದಾಡ್ ನಂಗೆ ಹೊರ್ಮರೆಗೆ ಎತ್ತನು ಎಲ್ಲರಮ್ದು ಇತ್ತಿನ ಹೆಚ್ಚಿರಿಗೇನೆ ಆಯ್ತು ಗೊತ್ತಿದ್ದು ವಿಷಯನೇ ಅಂಚದ ಇತ್ತ 8 ಗಂಟೆ ಮತ್ತೆ ರಪ್ಪ ಫ್ರೆಶ್ ಅಪ್ ಪೂರ ದಾಂಡು ಆಯ್ತು ಪೋಪನ್ ಸೊ ಇಂಕ ಬರ್ಸ ಬರೋದುಂಡು ಜಾಸ್ತಿ ಸ್ಪೀಡ್ ಬೋಯರ್ಲ ಅಪ್ಪಜಿ ತುಕ ಐನಾತ್ ಅದೊಟ್ಟು ಬೇಗ ಬೈ ಭಯಂಕರ ಜೋರು ಬರ್ಸ ಬರೋದುಂಡು ಮತ್ತೆ ಬಡ್ಕಳಾಡ್ದೆ ಕಡ್ಪಿದಾಡ್ದೆ ಅಣ್ಣ ಚೂರು ಅದು ಒಟ್ಟೆ ಪೋಪಿ ಇಲ್ಲ ಬಣ್ಣ ಭಾರಿ ಬರ್ಸ ಭಾರಿ ಬರ್ಸ ಆಮೇಲೆ ತಗೊಂಡು ಪೂರ ಜಾಸ್ತಿ ಕಟ್ಟೊಂದು ಹೋಗ್ಬೇಕು ಬಾರಿ ಅವಾಗ ಇಡೀ ಗಾಡಿ ಕ್ಲೀನ್ ಆಗ್ಬೋದು ಅವು ಬೈಕ್ ಹೋಗ್ಕೊಳಕ್ಕೆ ಬಾರಿ ಕಷ್ಟ ಈ ಪಂಡ ಸ್ವಲ್ಪ ನೀರು ಉಪ್ಪುಣದೆ ಗೊತ್ತಾಗ್ಬಿಟ್ಟು ಫುಲ್ ಚಂಡಿ ಬೇರಕ್ಕೆ ಪಾಪ ಇಲ್ಲ ರೀಚ್ ಆಯಾನ ಇಲ್ಲದನೆ ಪಲಾವ್ ರೆಡಿ ಅವನು ಬೆಚ್ಚ ಕಮ್ಮೆನಕಿದೆ ಬೇರೆ ಒಂದುಂಡು ಹಾಯ್ ಚಿಕ್ನಿ ಬಿಟ್ಟೆ ಗುಡ್ ಮಾರ್ನಿಂಗ್ ಹಾಯ್ ಚಿಕನ್ ಬಿಟ್ಟೆ ರಾಮ್ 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 ಆರ್ವಿ ಏರಿಯೋ ಆರ್ವಿ ಅಮ್ಮು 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 ಬಾವ ಗುರ್ತದಿಕ್ಕಣ ಅಪ್ಪು ಅಪ್ಪಳಿ ಅದು ಕೀತು ಅಂತಂದು ಆರ್ವಿ ಅಮ್ಮು ಅಮ್ಮು ಪಲಾವ್ ರೆಡಿ ಆತಲೆ ಹಿಂಗೆ ಪಲಾವ್ ರೆಡಿ ಆತಲೆ ಬೆಚ್ಚ ಪಲಾವ್ ಜೋರು ಬಡಲ್ಲ ಆತಲೆ ರಪ್ಪತ್ತಿ ನೋಡಿದ್ದಾರೆ ಎಸ್ ಬಾರದಿರುತ್ತೆ ತಪ್ಪು ಪೂರ ಬಾಡ್ದು ಬಾರ್ಲಾಕ ರೆಡಿ ಆತದೆ ಪಲಾವ್ ಗಟ್ಟಿ ತಿಂದು ಅಡೇಗೆ ಈ ವ್ಲಾಗ್ನ ಮುಗಿತಂದಿಲ್ಲ ನಾನು ನೆಕ್ಸ್ಟ್ ವ್ಲಾಗ್ದೊಟ್ಟಿಗೆ ನಿಕ್ಲೈತಿ ಈಗ ಮಾತೆಲ್ಲ ಏನಾಯ್ತು ಶೇರ್ ಮನ್ಪ್ಲೆ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಬಂದಿರ ದಯಮಾತ್ರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸೋಲ್ಮೇಲು